ತುಳುನಾಡದ ಮಾತೆರೆಗ್ಲ ಎಣ್ಣ ಉಡಲ್ ದಿಂಜಿಸಲ್ ಮೇಲೆ ನಿಖಿಲ್ ತುವಂದುಲರು ಸುಮಾ ಲೈಫ್ ಸ್ಟೈಲ್ ಯಾನ್ ನಿಖಿಲ್ನ ಪ್ರೀತಿದ ಸುಮಲತಾ ಕರುಣಾಕರ್ ನಿಖಿಲ್ ನನ್ನಲ್ಲ ಇನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬರ್ ಆಚರ್ ಪಂಡ ಇತ್ತಿನ ಆಲೆ ಅಂಚನೆ ಕೈತಲ್ ತೋಜಿನಂಚಿತನ ಗಂಟದ ಚಿನ್ನೆಲ್ಲ ಪ್ರೆಸ್ ಮಲ್ಪುಲೆ ಅಪಗ ಯಾನ್ ಪಾಡ್ ನಂಚಿನ ಪ್ರತಿ ಒಂದು ವಿಡಿಯೋಲ ನಿಖಿಲಿಗೆ ನೋಟಿಫಿಕೇಶನ್ ಮುಖಾಂತರ ನಿಖಿಲೇನು ತಲುಪುನು ನಿಖಿಲಿಗೆಲ್ಲ ಸುಲಭವಾತೇನ ವೀಡಿಯೋಸ್ ಲಿಂಬ್ರ ತೋಲಿ ಓಕೆ ಇನಿ ಯಾನ್ ಚಿಕನ್ ಲಿವರ್ ಗಿಝರ್ಡ್ ಗ್ರೇವಿ ಮಲ್ತೊಂದುಲ್ಲೆ ನಿಖಿಲಿಗೆ ಗೊತ್ತುಂಡು ಯಾನ್ ನೆಕ್ಕ ತುಂಬು ಚಿಕನ್ ಲಿವರ್ ಗಿಝರ್ಡ್ ರೋಸ್ಟ್ ಮಲ್ತಿತ್ತೆ ಅಂಚನೆ ಇನಿ ಚೂರು ಸ್ಪೆಷಲ್ ಆದ ಗ್ರೇವಿ ಮಲ್ತೊಂದುಲ್ಲೆ ತೋಂದುಲ್ಲರೆ ಯಾನ್ ಮುಲ್ಪ ಒಂತ ಚಿಕನ್ ಲಿವರ್ಲ ಗಿಝರ್ಡ್ಲ ಎಲ್ಲೆಲ್ಲೆ ಮಲ್ತ ಕಟ್ ಮಲ್ದಿವಂದೆ ಅಂಚನೆ 4 ಚಮಚದಾದ ಮುಂಚಿದ ಪೊಡಿ 3 ಚಮಚದಾದ ಗರಂ ಮಸಾಲ ಪೊಡಿ 2 ಚಮಚದಾದ ಪೆಪ್ಪರ್ ಪೊಡಿ ಅಂಚನೆ ಮುಲ್ಪ ಯಾನ 2 ಚಮಚದಾದ ಕೊತ್ತಂಬರಿ ಪೊಡಿ ಎಲ್ಲ 1 ಚಮಚದಾದ ಜೀರಿಗೆ ಪೊಡಿ ಎಲ್ಲ ಒಟ್ಟಿಗೆ ಮಿಕ್ಸ್ ಮಲ್ದಿವಂದೆ ಒಕ್ಕ 1 ಚಮಚದಾದ ಮಂಜಲ್ದ ಪೊಡಿ 2 ಚಮಚದಾದ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮುಲ್ಪ ಯಾನ 1 ಟೊಮೆಟೊಲ 1 ನೀರುಳ್ಳಿಲ್ಲ ಕಟ್ ಮಲ್ದಿವಂದೆ ಮುಲ್ಪ ಯಾನು ಅರ್ಧ ಕಪ್ಪದಾದ ಟೊಮೆಟೊ ಸಾಸ್ ತೆತ್ತೊಂದೆ 3 ಚಮಚದಾದ ಸೋಯಾ ಸಾಸ್ 2 ಚಮಚದಾದ ವಿನೆಗರ್ ಮುಲ್ಪ ಯಾನ 2 ಕಾಯಿ ಮುಂಚಿನ ಕಟ್ ಮಲ್ದಿವಂದೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಅಂಚನೆ ರುಚಿಗೆ ಬೋಡೆನಾದ ಉಪ್ಪು ಓಕೆ ಇತ್ತೆ ಸುರುಕಾದ ನಮ್ಮ ಒಂದು ಕುಕ್ಕರ್ನ ಬೆಚ್ಚರದಿವನ್ಗ ಓಕೆ ಇತ್ತೆ ನವ ನೆಕ್ 4 ಚಮಚದಾದ ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಚೂರು ಬೆಚ್ಚಾಯಿ ಒಟ್ಟುಗು ನೆಕ್ ಯಾನ್ 1 ನೀರುಳ್ಳಿನ ಕಟ್ ಮಲ್ತು ಪಾಡೊಂದುಲ್ಲೆ ಅಂಚನೆ ನೆನ್ನಿತ ಶೋ ಕೂಡ ನಮ್ಮ ಚೂರು ಫ್ರೈ ಮಲ್ತೋನ್ಗ ಓಕೆ ತೋಂದುಲ್ಲರೆ ಇಂದಿತ ಚೂರು ಕಲರ್ ಚೇಂಜ್ ಆತನತೆ ಇತ್ತೆ ನಮ್ಮ ಕಟ್ ಮಲ್ದಿ ನಂಜಿನ 2 ಕಾಯಿ ಮುಂಚಿಲ 1 ಟೊಮೆಟೊ ಎಲ್ಲ ಪಾಡೊಂದು ಶೋ ಕಡೆ ಮಿಕ್ಸ್ ಮಲ್ತೋನ್ಗ ಓಕೆ ನಿತ ಶೋಕ್ ಮಿಕ್ಸ್ ಆತನತೆ ನೆಕ್ಕಿತ್ತ ನಮ್ಮ ಎಲ್ಲೆಲ್ಲಿ ಆದ ಪೀಸ್ ಮಲ್ತಿರೋ ನಂಚಿನ ಚಿಕನ್ದ ಲಿವರ್ಲ ಗಿಝರ್ಡ್ಲ ಪಾಡ್ದು ಶೋ ಕಡೆ ಮಿಕ್ಸ್ ಮಲ್ತೋನ್ಗ ಓಕೆ ನಿತ ಶೋ ಕಡೆ ಮಿಕ್ಸ್ ಆತನತೆ ನೆಕ್ಕಿತ್ತ ನಮ್ಮ 1 ಚಮಚದಾದ ಮಂಜಲ್ದ ಪೊಡಿ 2 ಚಮಚದಾದ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅಂಚನೆ 1 ಚಮಚದಾದ ಉಪ್ಪು ಈತೇನ ಪಾಡ್ದು ಶೋ ಕಡೆ ಇತ್ತವರ ಮಿಕ್ಸ್ ಮಲ್ತೋನ್ಗ ಓಕೆ ಇತ್ತೆ ನಮಗೊಂಚೂರು ಕುದಿ ಬರೋಡೊಂದು ತೂಂದುಲ್ಲರೆ ಇತ್ತೆ ಚೂರು ಕುದಿ ಬರೋದುಂಡು ಅಂಚನೆ ಇತ್ತೆ ಕುಡರೆ ಯಾನ ಕೈಲ್ ಪಾಡ್ದು ಮಿಕ್ಸ್ ಮಲ್ತೊಂದು ನೆಕ್ಕಿತ್ತೆ ಯಾನ 1 ಗ್ಲಾಸ್ದಾದ ನೀರ್ನ ಪಾಡೋಣವೆ ಅಂಚನೆ ಕುಡರ ಯಾನ ಶೋ ಕಡೆ ಮಿಕ್ಸ್ ಮಲ್ತೊಂದು ಇತ್ತೆ ನೆಕ್ ಮುಚ್ಚಲ ಮುಚ್ಚಿದೀರ್ದು ವಿಸಿಲ್ ಪಾಡ್ದು 2 ವಿಸಿಲ್ ಮುಟ್ಟ ಆಪರೇಟನೆ ನೆಂಚನೆ ಬುಡ್ಕ ಓಕೆ ಇಂದಿತ್ತೊಂಜಿ 2 ವಿಸಿಲ್ ಆತನ ಅಂಚನೆ ಶೋ ಕೂಡ ಅರತ್ತಂಡು ಇತ್ತೆ ಅನ್ನಿಕ್ಲೆ ಇದನ್ನು ಮುಚ್ಚಲ ತೋಜ ಒಂದುಲ್ಲೆ ತೋಂದುಲ್ಲರೆ ಇಂತ ಶೋ ಕೂಡ ಬೇಯ್ತಂಡು ನಮ್ಮ ಡೈರೆಕ್ಟ್ ಆದ ಲಿವರ್ಲ ಗಿಝರ್ಡ್ ಇರೋನ್ ಬೈಪವ್ ನೆಡ್ದಾದ ನಮ್ಮ ಲಿವರ್ ಬೇಗ ಬೈಪುಂಡು ಅಂಚನೆ ಗಿಝರ್ಡ್ ಬೈಯರ ಮಸ್ತ್ ಪೊರ್ದೆ ತೊಂಡು ನಮ್ಮ ಇಂಚ ಮಲ್ತು ನೆಡೋದು ಮಸ್ತ್ ಸುಲಭವಾದ ಮಲ್ತೋನೊಳಿ ಓಕೆ ಇತ್ತೆ ಯಾನು ಕುಡೋರ ನೆನ್ನು ಕುದಿಯರ ಬಿಡೊಂದುಲ್ಲೆ ತೋಂದುಲ್ಲರೆ ಇಂತ ಚೂರು ಇತ್ತೆ ಕುದಿ ಬರೋದುಂಡತೆ ಇತ್ತೆ ನಮ್ಮ ನೆಕ್ ಮುಂಚಿದ ಪೊಡಿನ ಪಾಡೋನ್ಗ ಅಂಚನೆ 3 ಚಮಚದಾದ ಗರಂ ಮಸಾಲ ಪೊಡಿ 2 ಚಮಚದಾದ ಪೆಪ್ಪರ್ ಪೊಡಿ ಅಂಚನೆ 2 ಚಮಚದಾದ ಕೊತ್ತಂಬರಿ ಪೊಡಿ ಇಲ್ಲ 1 ಚಮಚದಾದ ಜೀರಿಗೆ ಪೊಡಿ ಎಲ್ಲ ಪಾಡ್ದು ಯಾನೈತೆ ಶೋ ಕಡೆ ಮಿಕ್ಸ್ ಮಲ್ತೊನ್ವೆ ಓಕೆ ಇಂದಿತ್ತೆ ಮಿಕ್ಸ್ ಆತನತೆ ನೆನ್ನಿತ್ತ ಒಂಜಿ 4 ನಿಮಿಷ ನಮ್ಮ ಶೋ ಕಡೆ ಕುದಿಯರ ಬುಡ್ಕ ಓಕೆ ತೋಂದುಲ್ಲರೆ ಇತ್ತೆ ಒಂಜಿ 4 ನಿಮಿಷ ಕರಿದಿನ ಇತ್ತೆ ನಮ್ಮ ನೆಕ್ ಟೊಮೆಟೊ ಸಾಸ್ ಅಂಚನೆ ಸೋಯಾ ಸಾಸ್ ಬೊಕ್ಕ ವಿನೆಗರ್ ಈತೇನ ಪಾಡ್ದು ಶೋ ಕಡೆ ಮಿಕ್ಸ್ ಮಲ್ತೊನ್ಗ ನನಂದು ನಮಗೆ ಮಸ್ತ್ ಪೊರ್ತು ಕುದಿಪು ನಂಚಿನ ಅಗತ್ಯ ಉಪ್ಪುಜಿ ನನ್ನ ಚೂರು ಒಂಜಿ 2 ನಿಮಿಷ ಕುದಿಯಾಡಿ ಯಾವುಂಡು ಓಕೆ ಇಂದಿತ್ತೆ 2 ನಿಮಿಷ ಕರಿದಿನ ಅಂಚನೆ ಇಂದಿತ್ತೆ ರೆಡಿ ಆತದ ನಮ್ಮ ಇತ್ತೆ ನೆಕ್ ಕಟ್ ಮಲ್ದಿ ನಂಜಿನ ಕೊತ್ತಂಬರಿ ಸೊಪ್ಪು ದಾದ ಒಡ್ಡು ಅವೇನು ಪಾಡೊಂದು ಶೋ ಕಡೆವರ ಮಿಕ್ಸ್ ಮಲ್ತೊನ್ಗ ಓಕೆ ಇತ್ತೆ ಮಿಕ್ಸ್ ಆಂಡತೆ ಇತ್ತೆ ನಮ್ಮ ಗ್ಯಾಸ್ ಸ್ಟವ್ನು ಆಫ್ ಮಲ್ತೊನ್ಗ ಅಂಚನೆ ನೆಕ್ಕಿತ್ತೆ ಮುಚ್ಚಲ ಮುಚ್ಚಿದಿರ್ದು ಒಂತೆ ಪೊರ್ದು ಇಂಚನೆ ಬುಡಕ ದಾಯ ಪಂಡ ನೆಕ್ ಪಾಡ್ನಂಚಿನ ಕೊತ್ತಂಬರಿ ಸೊಪ್ಪುದ ಫ್ಲೇವರ್ ದಾದ ಒಡ್ಡು ಅವು ಊರ ಬುಡ್ದು ಶೋ ಕಡೆ ಒಂಜಿ ಎಡ್ಡೆ ರುಚಿ ಬರ್ಪುಡು
ಓಕೆ ಫ್ರೆಂಡ್ಸ್ ಒಂದುಲ್ಲರೆ ಇತ್ತೆ ರುಚಿ ರುಚಿಯಾಗಿ ನಂಚಿನ ಚಿಕನ್ ಲಿವರ್ ಗಿಝರ್ಡ್ ಗ್ರೇವಿ ರೆಡಿ ಆತದ ಮಸ್ತ್ ಮಸ್ತ್ ರುಚಿ ಅದು ಪುನಂಚಿನ ಈ ಚಿಕನ್ ಲಿವರ್ ಗಿಝರ್ಡ್ ಗ್ರೇವಿ ನಿಕ್ಲೆ ಮಾತರೆಕ್ಲ ಇಷ್ಟ ಆತನ ಬಂದು ಎಣ್ಣೆ ಏನಿಗೆ ಈ ಚಿಕನ್ ಲಿವರ್ ಗಿಝರ್ಡ್ ಇಷ್ಟ ಇಜ್ಜೋ ಅಂಚಿನಕ್ಲು ಇಂಚ ಮಲ್ತಿಲ್ಲೆ ಖಂಡಿತವಾದ ನಿಕ್ಲಿ ಇಷ್ಟ ಪಡ್ದು ತಿನ್ಪಾರು ಆತ ಟೇಸ್ಟ್ ಅದು ಪುನೊಂದು ಅಂಚೆ ನಿನ್ನಿತ್ತ ವಿಡಿಯೋ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಆಗರಂತೂ ಬರಪ್ಪೋರ್ಚಿ ಎಲ್ಲ ತಿಳ್ಕೆ ಯಾನ್ ಹೊಸ್ತೋಜಿ ವಿಡಿಯೋ ದೊಟ್ಟುಗು ಒಡೆ ಮುಟ್ಟ ನಿಕ್ಲಿ ಕಾತೊಂದು ಪ್ಲೇಟ್ ಟೇಕ್ ಕೇರ್ ಬೈ ಬಾಯ್.